ನೈತಿಕವಾದ ಮೂಲಕ ಪೊರ್ಲದ ಪೂಜೆ ನಡಪದು ಎಡ್ಡ ರೀತಿ ಮಾತು ಜೀವನಗಳ ವಿದ್ಯೆ ಪೂಜೆ ಕೊರದು ದುಮ್ಮದ ರೀತಿಯಲ್ಲಿ ನಡಪನ ನಡವಳಿಕೆಲ್ಲ ಎಡ್ಡ ರೀತಿ ಇರ್ತದೆ ಆ ಸಂಗ್ರಹ ಹಾಕಿಟ್ಟು ಉಪಯೋಗಿ ಕುಂದು ಬರುತ್ತೆ ಲೋಪದೋಷ ಆವಂದಿಕ ಎರಡು ಮಾತ್ರೆಗಳ ಸಿಬ್ಬಂದಿ ಕೊರಡ್ಪಣಂತ ಎರಡು ಚಿತ್ತೂಪುರಗತಿ ಸರ್ವಸಂಕಲ್ಪ ಒಂದು ಕೆಲಸ ಮಾಡ್ಕೊಂಡಾಗ ದುಂಬತ್ತವಾದ ದೇವರನ್ನ ಪೂರ್ಣ ಅನುಗ್ರಹ ಹುಡುಗೆ ಆ ಅನುಗ್ರಹ ಇತ್ತಿಂದ ಆ ದೇವತಾ ಕಾರ್ಯ ಮಾಡ್ಕೊಂಡಲ್ಲ ಅಟ್ ಯಶಸ್ವಿ ಹಾಕೊಂಡು ಕಂಪನಿಂಚಿನ ನಮ್ಮ ಸನಾತನ ಧರ್ಮಡು ಶಾಸ್ತ್ರ ಭಕ್ತಿನ ಪ್ರಕಾರ ಇಂಥ ದಿವಸಗಳು ಮರ್ಯಾದ ಪುರುಷೋತ್ತಮ ಆದರ್ಶ ಪುರುಷೋತ್ತಮ ಬಾಳಿ ಬೊಕ್ಕ ರಾಮಲಕ ಬಾಲುಡಿಗೆ ರಾಮ ರಾಜ್ಯ ಅಂತೂ ಹುಡುಗೆ ಮಂಪಿನ ಮಾತಿರ್ನ ಸ್ವಪ್ನ ಅವೇ ಪ್ರಕಾರವಾದ ಇನಿ ಮಹಾಲ ಮಂದಿರನು ಇನಿ ನಿರ್ಮಾಣ ಮಾಡ್ಕೊಂಡು ತಂದು ಮಾತ ಇಡೀ ನಮ್ಮ ದೇಶ ಮಾತ್ರ ಇಡೀ ಪ್ರಪಂಚ ರಾಷ್ಟ್ರಡೆ ಐಕ್ಯ ಬೋಡಿತಿನ ಸಹಾಯ ಸಹಕಾರ ಬೈದು ಸಹಾಯಕೊಂಡ ನಿರ್ಮಾಣ ಮಾಡಿನ ನಮ್ಮ ಪುರ ಯೋಗ ನಮ್ಮ ಇನಿ ಉಪಸ್ಥಿತಿ ಉಪ್ಪುಣಿ ಪಂಡ ನಮ್ಮ ಯೋಗ ಅಂದೇ ಪಂಡ ಏರೆ ತಿಕ್ಕುಜಿ ಪಂಪನ ಅವು ಆ ದೇವರಿಗೆ ಸಂಕಲ್ಪ ಅದನ್ನು ಪುಣ್ಯ ನಿಟ್ಟು ನಮ್ಮ ಕೈಟ್ ಅವು ಆವಡ ಪಂಪಿನ ಸಂಕಲ್ಪ ಐತೆ ಪಾತ್ರ ನಮ್ಮ ಇನ್ನು ಸಂತೋಷ ಪಡ ಇಂಥ ದಿವಸಡು ಆ ರಾಮ ಮಂದಿರ ನಿರ್ಮಾಣ ಬುಕ್ಕಂಡ ಈ ರಾಷ್ಟ್ರ ಮಟ್ಟದ ಆಪನಿಟ್ಟ ಅವರ ಐನಿ ನಿರ್ಮಾಣ ಮಲ್ಪರಿ ಎಲ್ಲ ಉರಿಯರ್ದಲ ಸಾಧ್ಯ ಉಂಟಿಗೆ ಅವು ಉರಿಯರ್ದಲ ಆಂಡ ಉರಿಯ ಪಾಂಡ ಐಕ ಆತು ಮಹತ್ವ ಇಜ್ಜಿ ಅಂತಂತೇಳಿ ತಪ್ಪೆ ಸೇರಿದು ಇಡೀ ಪ್ರಪಂಚ ರಾಷ್ಟ್ರದಕ್ಕೂ ಸೇರಿದು ತನ್ನ ಅಯೋಧ್ಯೆನು ಐಕ ಪಾಂಡ ಆ ಕಲ್ಲಿಟ್ಟು ಪ್ರತಿ ಊರಿಯನ ಪುದರ್ನು ఆయన ಶಾಶ್ವತವಾದ ಪಂಡ ಕರಿದುಕೊಂಡಲ್ಲ ಆ ಪುದರ್ ಶಾಶ್ವತವಾದ ನೆಲೆ ಹಾಕೊಂಡು ಆ ಕಲ್ಲೆಲ್ಲ ಆಕಲಕ್ಕನ ಪುದರ್ ಪಂಪುಂಡು ನಮ್ಮ ಎಲ್ಲೊಂದು ದಯಕೊಂಡು ನಮ್ಮ ಪೂರ್ವಜರಿಗಳ ನಮ್ಮ ಬೊಕ್ಕದ ಏರು ಸಂತಾನಗಳ ಅಕ್ಲಿಗಳ ಒಂಜಿ ಆ ಒಂಜಿ ಎಂಕಲ ಹಿರಿಯ ಆಕಲು ಆ ಕಟ್ಟದೇರು ಬಂಪಿನಂಚಿನ ಭಾವನೆ ಅಕ್ಲಿಗಳು ಅವು ನಮ್ಮ ಯೋಗ ಅಂದ್ಕೊಂಡು ಸೇಟಾದ್ರೆ ಆ ಅಭಿಯಾನ ಎಲ್ಲಿ ಬೊಕ್ಕ ತಾಲೂಕು ಮಟ್ಟರು ಅಭಿಯಾನ ಸುಮಾರು ಬೊಕ್ಕ ಗ್ರಾಮ ಮಟ್ಟದ ಹೋರಾಟ ಐಟ್ ಮಾತೆಲ್ಲ ಸಹಾಯ ಸಹಕಾರ ಕೊಡು ಪ್ರತಿ ಊರಿಯನ್ನೆಲ್ಲ ಅಯ್ಯೋಜ್ಜಿ ಅಯ್ಯಕ್ಕೂ ಸಂದಿಂದಾಣನೆ ಪರಿಪೂರ್ಣವಾಗಿ ನಂಜಿನ ಮಂದಿರ ನಿರ್ಮಾಣ ಆಯರ ಸಾಧ್ಯ ಉಂಟು ಐಕ್ ಮಲ್ಲ ಮಟ್ಟದ ಇದನ್ನ ಕ್ಷೇತ್ರ ಹುಡುಗ ದಯಕೊಂಡ ಉಳ್ಳಾರ ಬಂತಿನ ಕುದುರೆ ಬೈದಿನಿ ಈ ಕ್ಷೇತ್ರ ಹುಡುಗ ಬೇರ್ಕೊಂಡ ಅವೇ ಪ್ರಕಾರವಾದ ಸೋಮನಾಥೆ ಬೇತತ್ತು ಸೋಮನಾಥ ನಿರುಪ್ಪ ಬಂದು ಪುಜಾರ ಪಡೆದು ಬೈದಿನ ಆ ಕ್ಷೇತ್ರ ಇಂಥ ಅಪ್ಪನ ಸನ್ನಿಧಾನೋಡು ಮಾತೇರ್ಲು ಇತ್ತೊಂದು ಪ್ರಾರ್ಥನೆ ಮಾಡ್ತೀನಿ ಆ ಪ್ರಾರ್ಥನೆ ಪ್ರಕಾರವಾದ ಮಾತೇರ್ಲ ಸೇರೊಂದು ಐತ ಅಭಿಯಾನ ಹೋಗ್ತು ಐಟು ಮಾತಕ್ಕೂ ಏನಾಗ ಕೂಡ ಆಕಳಿಗೆ ಯಥಿಷ್ಟವಾಯಿನ ಆ ಜನ ಸಹಾಯ ತನು ಮನ ದನ ಪೂರ ಇತ್ತು ಅಣ್ಣನೇ ಪರಿಪೂರ್ಣಗೆ ತನು ಮನ ಸಹಕಾರಡು ಅವು ಸಂಪೂರ್ಣ ಅಣ್ಣಿಗೆ ವಿಜೃಂಭಣೆ ಇದನ್ನ ಆತನಿಗೆ ಆ ಭವ್ಯವೈನ ಆ ರಾಮ ಮಂದಿರ ನಿರ್ಮಾಣ ಅಂಡಿಗೆ ಆ ರಾಮದೇವರನ್ನ ಸಂಪೂರ್ಣ ಕೃಪಾ ಕಟಾಕ್ಷ ಮಾತ್ರೆಗಳ ತಿಕ್ಕನಿಗೆ ಸರ್ವಭಾರಿ ಸತ್ಯನೇತ್ರೆ ಮಹಾದೇವಿ ಸರ್ವ ಶುಭಂಕರಿ ಜ್ಯೋತಿರ್ಮಹಿ ಜಗದ್ವಂದೇ ಧರ್ಮರೂಪೇ ನಮೋಸ್ತೆ ರಾಯ ರಾಮಭದ್ರಾಯ ನಮಸ್ತೆ ಓಂ ಶ್ರೀ ಓಂ ನಮಃ ಮಾತೆಲ್ಲ ಮುಟ್ಲೆ ಇದು ತೀರ್ಥದೀಲೆವರ ಮಾತೆಲ್ಲ ನಮಸ್ಕಾರ ಮುಟ್ಲೆ ಮಾತೆಲ್ಲ ಕಪತ್ರ ಕಟಾಕ್ಷ ಕೊಡು ಹಿರ್ನೆಲ್ಲ ಆಶೀರ್ವಾದ ಬೋದು ಖಂಡಿತ ಆಶೀರ್ವಾದಕ್ಕೆ ಹಿರ್ನೆಲ್ಲ ಆಶೀರ್ವಾದ ಬೋದು ರಾಮದೇವರು ಇದು ಮಾತೆಲ್ಲ ದೇವಿ ಸಂಬಂಧಪಟ್ಟ ವ್ಯಕ್ತಿ ಖಂಡಿತವಾದ ಪೂರ್ಣ ಪ್ರಮಾಣದ ಸಹಾಯ ಸಹಕಾರ ಖಂಡಿತ ಆಗಲಿ ಭವ್ಯವಾಗಿನ ಮಂದಿರ ನಿರ್ಮಾಣ ಆಗಲಿಕ್ಕೆ ಇವೇ ಸಾಕ್ಷಿಭೂತ ಕಿಂಚಿತ್ ಪ್ರಮಾಣ ಆಗಲಿ ರಾಮ ಮಂದಿರ ಏತ್ ಅಯೋಜಿಬೋದು ಐತೆ ಮೂಜಿ ಪಾಲಾದ ನಿಕ್ಲಿಕ್ಕೆ ಕ್ಷೇತ್ರದ ದೈವ ದೇವರನ್ನು ವಂದನೆ ತಂದು ಇನಿ ವಿಶ್ವ ಹಿಂದ್ ಪರಿಷತ್ ಸಂಘ ಪರಿವಾರಲು ಪೂರ ಸೇರೊಂದು ಇನಿ ಒಂಜಿ ಮಹಾಮಲ್ಲ ಅಭಿಯಾನ ಬಿದ್ದಾಡ್ದೆ ಅದೊಂದು ನಾಡ ಅಯೋಧ್ಯೆಡು ಶ್ರೀರಾಮ ಮಂದಿರ ನಿರ್ಮಾಣ ಆಪುನಂಚಿನ ಅಭಿಯಾನ
ಐಕ್ ಪ್ರಥಮವಾದ ಪನೋಡಿಂಚಿನ ಅಂತ ಪಂಡಂದಾಂಡ ಒಂಜಿ ಕ್ಷೇತ್ರ ಆವಡು ಒಂಜಿ ಮಂದಿರ ಆವಡು ಒಂಜಿ ದೇವಸ್ಥಾನಗಳು ಆವಡು ಅಂಚನೆ ನಿರ್ಮಾಣ ಆನಾಗ 10 ಬಡವೇರ್ನ ಮಾತೆರ್ಲ ಸೇರಿ ಅಕಲ ಸಹಾಯ ಸಹಕಾರ ಇತ್ತಂದಾಂಡನೆ ದೇವರಿಗೆ ಪರಿಪೂರ್ಣ ಆಪುಂಡು ಪನ್ಪಿನಂಚಿನ ಶಾಸ್ತ್ರೋಡೆ ಪನ್ಪುಂಡು ಅಂಚನೆಟ್ಟವರ ಇನಿ ಮಹಾಮಲ್ಲ ಒಂಜಿ ಬೇಲಿಗೆ ನಮ್ಮ ಜೈದ ರಾಮ ಮಂದಿರ ನಿರ್ಮಾಣ ರಾಮದೇವರನ ಜನ್ಮಭೂಮಿ ಆಯಿನ ಅಯೋಧ್ಯೆಡು ರಾಮ ಮಂದಿರ ನಿರ್ಮಾಣ ಮಲ್ಪುನಿ ಪನ್ಪಿನ ಉದ್ದೇಶೋಡು ಇನಿ ಭವ್ಯವಾಯಿನ ಮಂದಿರ ನಿರ್ಮಾಣಗೋಸ್ಕರವಾದ ಮಾತೆರ್ಲ ಸೇರೊಂದು ಇನಿ ಅಭಿಯಾನನು ಒಂಜಿ ಶುರು ಮಲ್ತದೇರು ಆ ಅಭಿಯಾನಡು ಪ್ರತಿ ಇಲ್ಲಡೆ ಮಾತೆರ್ಲ ಪೋಂದುಲ್ಲೆ ದಾಯ ಪಂಡಂದಾಂಡ ಆ ಪ್ರತಿ ಇಲ್ಲದ ಕೂಡ ಒಂಜಿ ಅಯ್ಯೋಜಿ ಆ ರಾಮ ಮಂದಿರಗೂ ಸೇರೋಡು ಆ ಸೇರಿನಂದಾಂಡನೆ ಆ ಪ್ರತಿ ಮಾತೆರ್ನಲ್ಲ ಆ ಅಯೋಧ್ಯೆಗೆ ಒಂಜಿ ಧನ ಸಹಾಯವಾದ ಐಕ ಅರ್ಪಣೆ ಆಪುಂಡು ಪ್ರತಿ ಮಾತ ವಿಷಯರೋಡ್ಲ ಎಂಜಿನ ಕಲ್ಲು ಗಿಲ್ಲು ಕೂಡ ನಮ್ಮ ಪುದರು ಪನ್ಪುಂಡು ನಮ್ಮ ಬೊಕ್ಕದ ನೆಕ್ ಕೂಡ ಅವು ಶಾಶ್ವತವಾದ ಊರಿನಂಚಿನ ದಾಯಪಂಡಂದಾಂಡ ಇನಿ ರಾಮ ಮಂದಿರ ನಿರ್ಮಾಣ ಆಪುಂಡು ಪನ್ಪನೇಕ ನಮ್ಮ ಪೂರ ಯೋಗ ದಾಯಪಂಡ ಏರೆಗ್ಲ ತಿಕ್ಕುಜಿಗೆ ವಾ ಕಾಲಡು ನಿರ್ಮಾಣ ಆಪುಂಡು ಒಂದು ಪನಿಯರ ಸಾಧ್ಯಜಿ ಅವು ನಮ್ಮ ಈ ಪುರ್ತುಡು ನಂಗೆ ಪೂರ ಐ ನಿರ್ಮಾಣ ಮಲ್ಪುನಂಚಿನ ಯೋಗ ಬೈದು ಪನಿಯರೆ ನಮ್ಮ ಸಂತೋಷ ಪಡ ನಮ್ಮ ಯೋಗನೆ ಪ್ರಕಾರವಾದ ಇನ್ನಿತ ದಿವಸೋಡು ಇನಿ ಅಂಕುಲು ನೀನು ಚಾಲನೆ ಕೊಡ್ತಾ ಇಂಜಿನ ಚಾಲನೆ ಪಂಡಂದಾಂಡ ಇನ್ನಿರ್ದು ಬೊಕ್ಕ ಮಾತ ಸಂಘ ಪರಿವಾರ ವಿಶ್ವ ಹಿಂದೂ ಪರಿಷತ್ತಕ್ಕಲು ಮಾತೆಲ್ಲ ಪುಟ್ಟು ಸೇರಿಗೆಡು ಪ್ರತಿ ಇಲ್ಲಡೆ ಪೋಪೆರು ನಮ್ಮರ್ದು ಏತು ಸಾಧ್ಯತೆ ಉಂಡ ಆತು ಆ ಅಯೋಧ್ಯೆಗೂ ನಾವು ರಾಮ ಮಂದಿರ ನಿರ್ಮಾಣ ಆಗಿರುವುದ ಆಗ ತನು ಮನ ಸಂಪೂರ್ಣ ಸಹಕಾರ ಮಾತೆರ್ನಲ್ಲ ಬೋಡು ಮತ್ತಿನ ಅಕ್ಲೆಗೆ ಏರು ಮಾತ ಇಲ್ಲಡೆ ಪೋಪೆರ ಅಕ್ಲೆಗೆ ಗೌರವಪೂರ್ಣವಾದ ಮಾತೆರ್ಲ ದೆತ್ತೊಂದು ತನ್ನಾಡ್ದು ಏತು ಸಾಧ್ಯ ಉಂಡ ಆತ ಅಯೋಧ್ಯೆನ ಮಾತೆರೆಲ್ಲ ಕೊರ್ದು ಆ ರಾಮ ಮಂದಿರ ನಿರ್ಮಾಣದ ಮೇಲೆಡು ನಮ್ಮ ಮಾತೆರ್ಲ ಸಹಭಾಗಿ ಆವಡು ಮನ್ಪಿನ ಉದ್ದೇಶದಿ ಒಂದು ಇನ್ನಿತ ದಿವಸಡು ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರಡು ದಿನ ಚಾಲನೆ ಮಲ್ತದ ಆ ಚಾಲನೆ ಮಲ್ತಿನೆಟ್ಟು ಮಾತೆರ್ಲ ಇಂದು ಒಗ್ಗಟ್ಟಾದ ಕೈ ಸೇರೋಡು ಮನ್ಪಿನ ಈ ಮುಖಾಂತರವಾದ ಯಾನು ಮಾತೆರೆಗ್ಲ ತಂದುಳ್ಳೆ ಪ್ರಭು ಶ್ರೀರಾಮಚಂದ್ರನ ಅಯೋಧ್ಯೆಡು ಭವ್ಯವಾಯಿನ ರಾಮ ಮಂದಿರ ನಿರ್ಮಾಣ ಕಾರ್ಯದ ಮುಹೂರ್ತ ಆಗಸ್ಟ್ 5 ನಡೆತದನು ಐದು ಬೊಕ್ಕದ ಕಾರ್ಯ ಆವಡು ಪನ್ಮನ ನೆಲೆಟ್ಟು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಮುತಾಲಿಕೇಡು ವಿಶ್ವ ಹಿಂದೂ ಪರಿಷತ್ ಅಂಚನೆ ಅನ್ಯಾನ್ಯ ಹಿಂದೂ ಸಂಘಟನೆದ ಮುಖಾಂತರ ಇನಿ ಇಲ್ಲಿ ನಿಧಿ ಸಮರ್ಪಣಾ ಅಭಿಯಾನ ಪಣದಿಂದ ಚಾಲನೆ ಅವೊಂದುಂಡು ಈ ಪೊರ್ತುಡು ನಮ್ಮ ಮಾತೆರ್ಲ ನಮ್ಮಿಂಚಿ ದೈವದೇವರೇನು ನೆಂತೊಂದು ನಮ್ಮ ಊರ್ದ ದೈವದೇವರೆಲ್ಲ ಸುಗಿತೊಂದು ಅಂಚನಿನಿ ಉಳ್ಳಾಲ್ ತೆಪ್ಪೆನ ಸನ್ನಿಧಾನಡು ಬತ್ತದು ಪ್ರಾರ್ಥನೆ ಮಂತೊಂದು ನಿಧಿ ಅಭಿಯಾನಗೂ ಒಂಜಿ ಚಾಲನೆ ಕೊರ್ಪನ ಮೂಲಕ ಈ ಶ್ರೀ ಕ್ಷೇತ್ರದ ದೇವಮೂಲ್ಯನೇರು ಐಕ್ ಚಾಲನೆ ಕೊರಿಯರು ಎಡ್ಡ ರೀತಿಡು ನಂಗೆ ಸಹಾಯ ಸಹಕಾರ ಒದಗದು ಬರೋಡು ಪೋಯಿನಲ್ಪ ಬತ್ತಿನಲ್ಪ ಸಹಕಾರ ಕೊರ್ಪಿನಕ್ಲ ಬೆಂಬಲ ನಮ್ಮ ಜವನರಿಗೆ ತಿಕ್ಕೋಡು ಅಂಚನೆ ಎಡ್ಡ ರೀತಿದ ದೇಣಿಗೆ ರೂಪಡು ಬತ್ತಿನವು ಶ್ರೀರಾಮ ಮಂದಿರ ನಿರ್ಮಾಣಗೂ ಯಶಸ್ವಿ ಆಪಿಲಕ ಮಾತೆರೆಗ್ಲ ಆ ಅಪ್ಪೆ ಮನಸ್ಸಿಗೆ ಅಂಚನೆ ಶಾರೀರಿಕವಾದ ಒವ್ವೇ ರೀತ ಕುಂದುಕೊರತೆ ಬಾರನಿಲಕ ಅಕ್ಲೇನು ರಕ್ಷಣೆ ಮನ್ಪೋಡು ಪಣದು ಪ್ರಾರ್ಥನೆ ಮಂತೊಂದು ಬಂದುಲೆ ಇನಿ ಉಳ್ಳಾಲ ಕ್ಷೇತ್ರದ ಒಂಜಿ ನಿಧಿ ಅಭಿಯಾನಗೂ ಚಾಲನೆ ಮುಲ್ತುರದೆ ಪ್ರಾರಂಭ ಆತನು ನಮ್ಮ ಊರುಡು ನಮ್ಮ ವಾರ್ಡು ಬತ್ತಿನಂಚಿನ ಜವನಿರೆಗೆ ನಿಕ್ಲು ಮಾತೆರ್ಲ ಎಡ್ಡ ರೀತಿದ ಸಹಾಯ ಸಹಕಾರ ಕೊರ್ದು ಭವ್ಯವಾಯಿನ ರಾಮ ಮಂದಿರ ಅತಿ ಶೀಘ್ರ ಲಕದುಂತೋಡು ಪಂಪನಂಚಿನ ನಮ್ಮ ಮಾತೆರ್ನಲ ಕನಸುಗೂ ಬಿರಿಸಾಯ ಕೊರಡು ಅಂಚನೆ ಆನಿದ ದಿನೊಟ್ಟು ಶ್ರೀರಾಮ ಸೇತುವೆ ನಿರ್ಮಾಣ ಮನ್ಪನಾಗ ಅಳಿಲು ಸೇವೆ ಮನ್ಪೆರೆಗೆ ಎಂಚ ಮಾತೆರ್ಲ ಸಹಕಾರ ಮಂತೆರ ಇನಿ ಭವ್ಯವಾಯಿನ ರಾಮ ಮಂದಿರ ಮನ್ಪೆರೆಗೆ ನಂಗೆ ಮಾತೆರೆಗ್ಲ ಯೋಗ ಭಾಗ್ಯ ಕೂಡ್ದು ಬೈದನು ಈ ನಿಲೆಟ್ಟು ತನ್ನಡ ದಾಯನಂಚಿನ ಕಾಣಿಕೆಯನ್ನು ಪ್ರತಿ ಇಲ್ಲದಕ್ಲ ಕೊರ್ದು ಬತ್ತಿಂಚಿ ಜವನಿರೆಗೆ ನಿರಾಶಾ ಒಂದ್ಲೆಕ್ಕ ಅಕ್ಲ ಬಿರಿಸಾಯ ಕೊರ್ದು ಅಕ್ಲೇನು ನಲ್ಲಾತ್ ಸಂಘಟನೆ ಸಾರ್ವಜನಿಕ ಸೇವೆಗೆ ತೊಡಗಿಸಲಿಕ್ಕೆ ಅಕ್ಲಿ ಪ್ರೇರಣೆ ಕೊಡಪಣದಿಂದ ಯಾನು ಈ ಮೂಲಕ ಮಾತ ಊರ್ದಾಗ್ಲಲ್ಲ ಮಾತ ಜವನಿಡಲ್ಲ ಊರ್ದ ಅಪ್ಪೆಲ್ಲಿಡಲ್ಲ ವಿನಂತಿ ಮಂತೊಂದಿಲ್ಲ ಈ ಮೂಲಕ